ಗೈಸ್, ಡೈಲಾಗ್ ಕೊಡ್ತೆ ಮರತು. ರೆಡಿ ರೆಡಿ. ಗೈಸ್, ಶೂಟ್ ಆವೊಂದುಂಡು ಬಯ್ಯಾಂಡ್. ಇಂದೇ ಇಂದು ದಾತಿ ದೂರ ಬಿದ್ದ ನೀರು. ಮೇಕಪ್ ಪೂರ ಮನ್ಪೇರು ಎಡ್ಡೆ ಅಂದ್ ಅರ್ಜೆಂಟ್ ಕಾವಂದು ಆರ್ ಲಕ್ಕನೆ 10 ಗಂಟೆ ಆಪುಂಡೆ. ಮೇಕಪ್ ಮಂತೊಂದುಲ್ಲೇರು. ನಿಂಗೆ ಗೊತ್ತಿಜ್ಜ ಮೇಕಪ್? ಇಂಗೆ ಸೀನ್ ಉಂಡು ಒಂಜಿ ಎನ್ನ. ಒಂಜಿ ಅತ್ತು, ಇಡೀ ಇಡೀ ಸೀರಿಯಲ್. ಇದು ಬ್ಲಾಗ್ ಕ್ಯಾಮರಾ ಬರ್ತಾರೆ. ಕ್ಯಾಮರಾ ಬರ್ತಾರೆ. ಐದು ಬಗ್ಗೆ ಇಲ್ಲ ಸ್ಟಾರ್ಟ್ ಮಾಡ್ಕೊರ ಬ್ಲಾಗ್ ಅಭ್ಯಾಸ ಆಂಡ ಮೊಬೈಲ್ ಬರ್ತಾರೆ. ಎಂಚ ವಿನ್ಯಾಸ, ಎಂಚ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಡ. ಅರೆ ದೀಪಾಲಿ, ಅರೆ ನಾ ಮಸ್ತ್ ಆಗಿ ಕೂತೆ. Stand up. ಆರ್ಪನ್ನ ಕೇಂದ್ರ ಕ್ಯಾಮರಾ. ಆಯ್, ಕಾಲರ್ ಮೇಕಿದ್ದೆ ಬರ್ತದೆ. ಅಲ್ಲ. ಮೇಕಪ್ ಏತ್ ಲೇಟ್ ಆಪುಂಡು? ಮೇಕಪ್ ಏತ್ ಲೇಟ್ ಆಪುಂಡು? ಈ ಮೇಕಪ್ ದೇವಿ ಬಂದ. ಅವು ಮಾತಾಡ್ತೀನಿ ನಿದ್ರೆ. ಅರ್ಧ ನಿದ್ರೆ. ಫೋಟೋ ಶೂಟ್ the makeup ಗೊತ್ತು. ಸಭ್ಯರಾಜ್. ಗೈಸ್, ಬೇರೆ ಇಂಕ್ ಟಚ್ ಅಪ್ ಮಾಡ್ತಾರೆ ಬೇರೆ ಎನ್ನ ವ್ಲಾಗ್ ಶೂಟಿಂಗ್. ಅವು ಪತ್ತೋಡು ನಿಚ್ಚಿರ. Thank you so much. Shoot ಅವನುಂಡು ದಾದ ಪನೋಡು ನಿಂಗೆ ಗೊತ್ತಾವನಿ ಬಚ್ಚಿದ್ದೀನಿ. ಗೈಸ್, ಡೈಲಾಗ್ ಕೊಡ್ತೆ ಮರತು. ವ್ಲಾಗ್ ಮಾಡ್ತಿಲೆಕ್ಕತ್ತು ಒಂಚೂರು ಬಂಗ ಉಂಟು. ಅದೇ ಈರ್ ಫಸ್ಟ್ ಬೇರೆ ಎನ್ನ ಫಸ್ಟ್ ದನ್ನ. ಎಸ್ ಅನ್ನಿ. ಅದನ್ನು ಅದನ್ನು ಮೋನೆ ಎಂಚೈನ್. ಫಸ್ಟ್ ಟೈಮ್. ತಾನೆ ಮೋನೆ ಎಂಚೈನ್. ಮೂಡೆ ಅಂಚೆನೆಲ್ಲ ಡಿಫ್ರೆಂಟ್. ಕುಡರ. ಈಗ ಲೈಫ್ ರೆಡ್ ಟೈಮ್ ನಕ್ಲು ಫಸ್ಟ್ ಟೈಮ್ ತಿಕ್ತೀನಿ ಎನ್ ಒರ್ತಿ ಮಗಳು. ಬೇರೆ. ಬೇರೆ ಇಂಕ ಸಿಸ್ಟರ್ ಲೆಕ್ಕ ತಿಕ್ಕಿದೇರು. ಪ್ರೊಡಕ್ಷನ್. ಸಿಸ್ಟರ್ ಪಂಡವು ಹಾಸ್ಪಿಟಲ್. ಎಕ್ಸಿಕ್ಯೂಟಿವ್ ಕಾರ್ಯಕಾರಿ ನಿರ್ಮಾಪಕ. ಎಡ್ಡೆ ಮಂತೊಂದು ಪ್ರೊಡಕ್ಷನ್. ಅಂಚಿತ್ತ ರಂಜಿತ ಮೂಡು ಸ್ಕ್ರೀನ್ ದಾದ ಮಂತೊಂದುಲ್ಲೆರ. ಇಂಕ ದುಂಬುಗು ಬಚ್ಚಿ. ಒಂಜಿ ಬೆನ್ನೆಲುಬೆ ಪನೊಂದು ಪಂಡ ಎಡ್ಡೆ ಇಂಚೆ ಮಂತನ ಎಡ್ಡೆ. ಸೌಮ್ಯ. ಸಂಪೂರ್ಣ ಸೌಮ್ಯ ಪನ್ಪುನ ಒಂಜಿ ಒಂಜಿ ಅದ್ಭುತ ಪಂಡ ಪಂಡ ಇತ್ತೆ ಇಂಕ್ಲೆಡ್ ಮಿರ್ರ ಮೋನೆಡ್ ಒಂಜಿ ಡಾಟ್ ಬೆಗರ್ ಬರ್ರೆ ಗುತ್ತಿಜಿ. ಟಿಶರ್ಟ್ ಗೊಚ್ಚಿದಾಂಡ್. ಅವರ ಬೇಗರ್ ಕೂಡ ಮಂದಿಗೆ ಎಂಕ್ಲೆನ ಪಿದೆ ಯಾನ್ ದಾಯ ಬತ್ತ ನನ್ನ ಪಿದೆ ಬರ್ರೆ ಬುಡ್ಪುಜೇರು ಇವೇ ಸೌಮ್ಯ ಮೇಡಮ್. ಅದಕ್ಕೋಸ್ಕರ ಬೆಗರ್ ಅರೆಗೆ ಬರ್ತೀನಿ. ಇರಗಂದ್ರೆ ಬೆಗರ್ వచ్చిರುತ್ತಿದ ಅರೆ ಕಾಂಟ್ಯಾಕ್ಟ್ ಮಾಡ್ತಾರೆ. ಹ್ಞೂ ಗೈಸ್, ಒಂದು ಅದ್ಭುತ ಪ್ರತಿಭೆ, ಬೆನ್ನೆಲುಬು ನಮ್ಮ ದಾದ ಮಲ್ತೊಂದುಲ್ಲ ಆಯ್ತಾ? ಭಾರಿ ಬಂತು. ಬೆನ್ನೆಲುಬು ಮೇರೆ ಬೇರೆ ಬೇರೆ ನೆರಪಿನಾರು ಇದು ಇವರು ಡೈಲಾಗ್ ಕೊಡ್ತಂತಿಲ್ಲ ಅಂತ ಬೇರೆ ನಮ್ಮ ಮೇರ್ದು ವಿನ್ಯಾಸ ಮಂಜು. ದಾದ ಅಂದೆ ಗೊತ್ತಿದೆ ಮೇರ್ ಮೂಲು ಮೇಕಪ್ಲ ಮಲ್ತೊಂದು ಬೇರೆ ಬಲೆ. ಫೋಟೋಸ್ ಬಂತು. ರಂಜಿತ್ ಡೈಲಾಗ್. ಇದು ತುಲ್ಲರೇಶ್ವರಿ, ತುಲ್ಲರೇಶ್ವರಿ. Action. Lunch break ಇಂಕೊಂತೆ ಅವನಸ್ ಇಲ್ಲ ಮಾತ ಬಕ್ಕಸುರದಕ್ಕೆ ತಿನ್ಪೇನ್ ಮುಲ್ಪಂತೆ. ಇವ ಇರೇನು ಓಲ ತೂತಿಲ್ಲ ಕಾಪುಣಿ ಎಂಕ್ ಸತ್ಯಲ ಅಂದೆ ಒಲ್ಪ ಬನ್ನೆ. ಇತ್ತನೇ ನಿಜ್ಜಿ ಮನ್ನರ್ ಬಲ್ಲಿ ಅದೇ ಎಂಕ್ಲಾಂಡ ತಾಲೆ ಜಿಲ್ಲಾಲು ಬೇಲೆ ಬಂತು ನಿಪ್ಪು ಪಚಿರ್ ಕೊಯ್ಯು. ಆಕ್ಟಿಂಗ್ ತುಜಾರೆ ಇದು ಎಂಜಿ ನ್ಯಾಚುರಲ್ ಆಕ್ಟಿಂಗ್. ಇನ್ನು ಹನಿ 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 ಸಂಕಪ್ಪ. ಹನಿ. ಹನಿ. ಗೈಸ್, ಶೂಟ್ ಆವೊಂದುಂಡು ಬಯ್ಯಾಂಡ್ ಎನಕ್ಕೆಲ್ಲ ಒಂಜಿ ಡೈಲಾಗ್ಸ್ ಆಂಡ್ ಎನ್ನನೆ ಜಾಸ್ತಿ ಇಪ್ಪುನು ಮಸ್ತ್ ರೀಟೇಕ್ ಆಂಡ್ ಜಿಲ್ಲು ತುಲೆ ಸೋಕೊಂಡತಿ ಬುಕ್ಕು ಪೂರ ಮಸ್ತ್ ಉಂಡು. ದಾದಿ ಅಂದ್ ವರ್ಕೌಟ್ ಮನ್ಪೆರೆ ಒಂಜಿ ಎಂಕ್ಲ ಇಲ್ಲದಲ್ಪ ಇಂಚನೆ ಉಂಡು. Wow. ನೆಟ್ಟಿರೋದು ಪೀರ ಒಂಜಿ ರೂಮ್ ಅದು. ಎಸ್. ಸಖತ್ತುಂಡು ಎಂಕ್ಲ ಇಲ್ಲ ಈಗ home tour. Hi guys, good morning. ಇನಿ ಮುರಾನಿದ ಸೀರಿಯಲ್ ಶೂಟು ಅವು ಒಂಜಿ ಎಪಿಸೋಡ್ ಆಗ್ತಂಡು ನಾನಲ್ಲ ಏತೊಂದು ಗೊತ್ತಿಜ್ಜಿ. ಇನಿ ಒಂಜಿ ಶೂಟ್ ಉಂಡು ಎಲ್ಲ ಎಪ್ಪೊಡು ಅಂಚ ನೀನು ಪೋಂದುಲ್ಲೆ ಒಂಜಿ ಒಂಜಿ ವಾರ ಬುಡ್ದು ಪಿರ ಶೂಟಿಂಗ್ ಇನಿ ತೂಕ ಇನಿ ಎಂಚ ಪೂರ ಆಪುಂಡು. ಇನಿ ಶೋಕ್ ಮನ್ಪೊಡೆ ಅಂದ ಪಂಡ ಮುರನ್ ಎಂಕ್ ಆತು ಗೊತ್ತಿಜ್ಜಾಂಡು ಎಂಚ ಮನ್ಪೊಡು ಶೂಟಿಂಗ್ ಮಂಡೆ ದಾದಂದ ಆತು ಗೊತ್ತಿಜ್ಜಾಂಡು ಇತ್ತೆ ಒಂಚೂರು ಇನಿ ಶೋಕ್ ಮನ್ಪೊಡುಂದುಲ್ಲೆ ತೂಕ ದಾದ ಆಪುಂಡು. ಸೂತ ಬಿಟ್ಟಿಗೆ. ಮನಸ್ಸು ಶುದ್ಧ ಇದ್ದೇನೆ ಮನಸ್ಸು. ಮೇಕಪ್ ಪೂರ ಮನ್ಪೆರ್ ಎಡ್ಡೆ ಅಂಡ್ ಅರ್ಜೆಂಟ್ ಕಾವಂದು ಆರು ಲಕ್ಕನೆ 10 ಗಂಟೆ ಆಪುಂಡೆ ಓಲ ಬೇಗ ಮೇಕಪ್ ಮಂತರ ಬರ್ಪುನ. ನೋಡಿ ಇವನೇ ಸವರಾಜ್ ಕಲಡ್ಕ. ಅಂಡ ಪೂರೆಲ್ಲ ನೆರೊಂದೇ ಪೇರು ಬೊಲ್ಪು ಗುಂಬಿಯಾಗ ನೆರಡೆ ತಿಕ್ಕಂದ ದಿನ ಇಜ್ಜಿ. ಫೋನ್ ಮರ್ಯಾದೆ ಫೋನ್ ಇಟ್ನ. ಟಿವಿ ವಾಡಿನ. ನೆಟ್. ಯೂಟ್ಯೂಬ್. ಯೂಟ್ಯೂಬ್ ರಂಜಿತನ ಯೂಟ್ಯೂಬ್ ವಾಡ್ನ. ಲೇ ಟಿವಿ ನೈನ್ ದಾಂಡ ಇಪ್ಪುಜಿ ಹೊರ ಕೊರ್ಪೆರ್ ಲೈವ್. ಅಂದು. ನಾನು ನೆಟ್ ಆಂಡ ಏಪಲ್ ಇಪ್ಪುಜ. ಏಪಲ ಇಪ್ಪುಂಡು. ಇನ್ಸ್ಟಾದಾಗಲಿ ಯೂಟ್ಯೂಬ್ದಾಗ ಅಂತೆ. ಆರು ಮೂವಿ ಮಂದಿರ್ಗೆ ಅರ ಬುಧರಿನ ರಾಜೇಶ್ ಅದೇ ಆರ್ಡ ಚೂರು ಬಾತಿರ್ಪಾಂಡಿ ಪೋಯಿ. ರಾಜೇಶ್ ಫೆರಾವ್ ರಾಜೇಶ್ ಅಣ್ಣ ಪಾತ್ರ ಪ್ರಮೋಷನ್. ಇಂಚಿನ. ಎನ್ನ ಮೂವಿದ? ಎನ್ನ ಎನ್ನ ಮೂವಿದನ ಎನ್ನ ಮೂವಿದ ಮಿಸ್ಟರ್ ಮದಿಮೆ ಎಂಕ್ ಒಂಜಿ ಮೂವಿ ಮಂತದ ಜನವರಿ 5ಕ್ಕೆ ರಿಲೀಸ್ ಆಪುಂಡು. ಹೊಸ ತಂಡ, ಹೊಸ ಕಲಾವಿದರು, ಹೊಸ ವರ್ಷ, ಹೊಸ ಪ್ರಯತ್ನದೊಟ್ಟಿಗೆ, ಹೊಸ ರೀತಿಡು, ಹೊಸ ಕಾನ್ಸೆಪ್ಟ್ದೊಟ್ಟಿಗೆ ಬರಂದ್ರೆ ಹೊಸತ್ತದು ಬತ್ತ ತೂಡಿ. Thank you. ಬರ್ಪುನ ಗುಜ್ಜು ಗುಜ್ಜು ಮನುಷ್ಯನ ಬರೋಡು ಮಾತ್ರ ಪೂರೆಲ್ಲ. ನೀ ಚಮ್ಮಣ್ಣ ಎಂಚಾಂಡ್ ಆ ರೀತ್ನೇಟ ಜೈದಿನ ಅಂತ ಪಡ್ತು ಅರೆ ಆ ರನ್ನಿಂಗ್ ಬೊಕಂಜ ಅವು ಒಂಜಿ ಅನ್ನೆ ಮಾತ ಕ್ಯಾಮರಾಮ್ಯಾನ್. ನೀ ಹಾಯ್ ಬನ್ನಿ. ಎಂಕ್ಲೆನ್ ತೂದ ಅರೆಗೆ ಬಚ್ಚಿನ್ ಅರೆ ಡೈಲಾಗ್ ಮಾರತ್ ಫೋನ್ ಎನ್ನ ಮೇಕಪ್. ಪಿಸ್ತೂಲ್ ಇಂದು ದಾತಿ ದೂರ ಬಿದ್ದ ನೀರು. ಎಕಡೆ ಬೆಂಗಳೂರಿಗೆ ಗೊಂಡ ಇತ್ತೆ ಬೊಂಬೈಗ ಪೋಲೆ ಪೋಲೆ ಅರ್ಲ ಬ್ಲೂ ಬೇರೆ ನೇರ ಮೇಕಪ್ ಮನೋಚಿ ಲೈಟ್ ಬರ್ಪೇರು. ಎಂಚ ಒಂದುಂಡು ಒಂಜಿ ಸೀನ ಅಂಡು. ಎನ್ನರಪ್ಪ. ಅಂದು ಎನ್ನನೆ ರೇಟ್ ಆಪುನಿ ದಾಲ ಪಲ್ನೆ ಡ್ಯಾಡಿ. ಡ್ಯಾಡಿ. ಡ್ಯಾಡಿ ಅರೆಂಕ್ಲ ಸೀರಿಯಲ್ ಎನ್ನ ಡ್ಯಾಡಿ. ಚಮನ್ನ ಇರ್ ಬೆಂಗಳೂರಿಗೆ ಹೋದಿನ್ ಚೈನಾ. ಗಂಭೀರ.